ಬಾಡವನು ಊರು ಉಂಡು ಅಂತ ಕಟ್ಟು ನಾತಿ ಇದಕ್ಕೆ ಕಾಸ್ಕೊಂಡು ಖಾಲಿ ಮೈತದ ಕಟ್ಟಣಂಡು ಕೈಜಿ ಡಬ್ಬ ಬೇತೊಂದು ಬಂದಾಗ ಮಿತ್ತು ಬತ್ತನ ಇಲ್ಲಿ ಇಂಚ ಪತ್ತೋಡತ್ತೆ ನೆಟ್ಟೆಲ್ಲ ಇಂಚ ಕಟ್ಟೋಡು ಪಿರಾವುಡ್ಲ ಇಂಚ ಕಟ್ಟೋಡು ಓಕೆ दादा डुगो दादा तो बैठ Hi Matarigla, good morning. Happy Ganesh Chaturthi Matarigla. ಯಾ ಸುಖ ಶಾಂತಿ ನೆಮ್ಮದಿ ಆರೋಗ್ಯ ತಿಕ್ಕಡಮಿಕೆನೆ ಇತ್ತೆ ನಮ್ಮ ಕದಿಕೆ ಪೆಜ್ಜೆರೆ ಪೂಕ ಇತ್ತೆ ನಮ್ಮ ಕದಿಕೆ ಪೆಜ್ಜೆರುಂಡು ಗಣಪತಿಗೆ ಇಷ್ಟ ಆಯ್ನ ಒಂದು ಶುದ್ಧ ನೀರು ದೊತ್ತಿದೆ ನಮ್ಮೊಂದು ಬೆಕ್ಕೋಡು ಸೊ ಯಾನು ಸೋಪ್ ಮಂತ್ ನಮ್ಮ ಕ್ಲೀನ್ ಮಂತದ್ದು ದೇವರಿಗೆ ನೀವೋಡು ಎಟದ ಮಾತ ನಿಕ್ಲೇಗ ತೋಜೋಲಿ ಇಕಲ್ ತೂಲಿ ತೂಲಿ ಫೈನಲಿ ಕ್ಲೀನ್ ಆಂಡ್ ನಿಕಲ್ ತೂಲಿ ನಾನ ಇದು ನಮ್ಮ ಕಟ್ಟ ಮಾದ ಪಾಡ್ದ ಬೊಕ್ಕ ದೇವರಿಗೆ ದಿಕ್ಕ
ಇತ್ತೆ ಬಯ್ಯಾಂಡ್ ಇತ್ತೆ ನಮ್ಮ ನಂದವಾರಕ್ಕೆ ಹೋದು ನಂದವಾರ ಆದ ಬೊಕ್ಕ ನಮ್ಮ ಬಿಸಿ ರೋಡ್ದ ಗಣಪತಿನ ತೀರ ಪೋಪ ಹಿಂಗೆ ಮಸ್ತ್ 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 ಗಮ್ಮತ್ತು ಇತ್ತೊಂದು 4 ದಿನ ನಮಕ್ ಬಿಸಿ ರೋಡ್ದಾಕ್ಲೆ ಈಗ ಮಸ್ತ್ ಗಮ್ಮತ್ ಅಂದು ಪನೋಲಿ ನಾ ಪೋಪುನು ನಿಕ್ಲೆ ತೋಜಾವೆ ನಂದವಾರ ದೇವಸ್ಥಾನ ಕೆಲವೇರು ಮತ್ತೆ ಪೋದಿ ಪೂಜೆರಿ ನಿಕ್ಲೆ ಪ್ಲೇಸ್ ತೋಜ ಮಸ್ತ್ ಎಡ್ಡು ಪ್ಲೇಸ್ ಸ್ಟೇ ಟ್ಯೂನ್ ಗಾಯ್ಸ್ ನಮ್ಮ ಫೈನಲಿ ರೀಚ್ ಆತ ನಮ್ಮ ದೇವಸ್ಥಾನಕ್ಕೆ ಬೈದ పోయి పోయి ನಾನು ಉಲಾಯ್ಪೋದು ಬೊಕ್ಕ ನಮ್ಮ ಬಿಸಿ ರೋಡಕ್ಕೆ ಪೋಕ ಏನಂದು ಉಂಡತೆ ಇರಡ ಕೀ ಉಂಡತೆ ಮೆತ್ತುಲೈದಿತ್ತ ನಾನು ಕಿನ್ನಿ ಸುಲಭ ಇದು ನೇತ್ರಾವತಿ ಸುದೆ ಬುಕ ತುಂಗಭದ್ರ ನೇತ್ರಾವತಿ ಅತ್ತೆ ಸುದೇನತ್ತೆ ನೆಕ್ ಬಂತು ಬುಕ ಶ್ರೀ ಚಾತ ಅಂಡ್ ನನ್ನ ಚೂರ್ಪಡ್ತಾನೆ ನಮ್ಮ ಇತ್ತೆ ಪೋಪ ಬಿ ಸಿ ರೋಡ್ದ ಗಣಪತಿ ತುಯ್ಯರೆ ಪೋಕ ಇತ್ತೆ ನಮ್ಮ ಇತ್ತೆ ಬಿ ಸಿ ರೋಡ್ದತೆ ಬಿ ಸಿ ರೋಡ್ ಕೊಟ್ಟಿದ್ದಾರು ಬಿ ಸಿ ರೋಡ್ದ ಗಣಪತಿ ಅಂತ ಬೊಕ್ಕ ನಮ್ಮ ಇಲ್ಲಾಗ ಹೋಗುನು ಸ್ಟೇಟ್ ಗೈಸ್ ಫೈನಲಿ ನಮ್ಮ ರೀಚ್ ಆದ ಇದು ತೋಲಿ ರಕ್ತೇಶ್ವರಿ ಬಿ ಸಿ ರೋಡ್ ದಲ್ಪ ಇದು ನಮ್ಮ ಗಣಪತಿನ ಮೂಜಿ ದಿನ ಮುಟ್ಟುಕೊಂಡು